ಸಿನಿಕುಡ್ಲ ಕಾರ್ಯಕ್ರಮದ 2ನೇ ಎಪಿಸೋಡ್ಗೂ ಸ್ವಾಗತ. ನಮ್ಮೊಟ್ಟಿಗೂ ನಮ್ಮ ತುಳುನಾಡ ಕಲಾವಿದೆ ಐನಂಚಿತ್ನ ಉಷಾ ಬhandary ಉಲ್ಲೇರು ಸೀರಿಯಲ್ ಆದಿಪ್ಪು ರಂಗಭೂಮಿ ಆದಿಪ್ಪು ಅಂಚನೆ ಮಾಮಲ್ಲ ಕ್ಷೇತ್ರಲಿಡು ಬೇರ್ನ ಪಕ್ಕೆ ನಮಕ್ ಗೊತ್ತುಂಡು ನಮ್ಮ ಆರಿನ ತೂದು ಆರ್ನ ಪಕ್ಕೆ ತೆರಿಯೊಂದ ಅಂಡ ಇನಿಯಂತ ಪಾತಿರೊಂದುಲ್ಲ ಎಸ್ ಉಷಾ ಬhandary ಮ್ಯಾಮ್ ಪನ್ಲೆಕನೆ ರಂಗಭೂಮಿ ಆದಿಪ್ಪು ಅಂಚನೆ ಸಿನಿಮಾ ರಂಗ ಆದಿಪ್ಪು ಧಾರಾವಾಹಿ ಆದಿಪ್ಪು ಐತೆ ಒಟ್ಟಿಗೆ ನಟನಾ ತರಬೇತಿ ಕ್ಲಾಸ್ ಮಲ್ತೊಂದುಲರ ಎಂಕುಲ್ಕೆ ಅಂತ ಈ ಮಾತಾ ರಂಗಡ ಇರಗಿ ಇಷ್ಟ ಐನಂಚಿತ್ನ ಒಂಜಿ ರಂಗ ಪಂಡವು ಆಕ್ಟಿಂಗ್ ಟೀಚಿಂಗ್ ಟೀಚಿಂಗ್ ರಡ್ಲ ಇಷ್ಟ ರಡ್ಲ ಭಾರಿ ಇಷ್ಟ ಇಂಕ ಅವು ಎಲ್ಲೆರ್ದಿಂಚಿನ ಟೀಚಿಂಗ್ ದೋನಿ ದಾಯ ಪಂಡ ಸ್ಕೂಲ್ ಇಲ್ಲಿ ಇಲ್ಲಿ ಅಪ್ಪನಾಗ ಯಾನ್ ಎನ್ನ ಮೆಮರಿ ಪವರ್ ಎಡ್ಡೆ ಉಂಡು ಇಂಕ ಊರು ಟೀಚಿಂಗ್ ಬತ್ತನಂದು ಮನ್ಪಾನು ಏನನ್ನು ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಥರ್ಡ್ ಸ್ಟ್ಯಾಂಡರ್ಡ್ ಮಗ್ಗಿ ಎಕ್ಸ್ಪರ್ಟ್ ನಕ್ಲು ಇಂಕಲು ಟೇಬಲ್ಸ್ ಪಂಪಿನ ಎಕ್ಸ್ಪರ್ಟ್ ನಕ್ಲು ಈ 6ನೇ ಕ್ಲಾಸ್ 7ನೇ ಕ್ಲಾಸ್ ಜೋಕುಲು ಕೆಲವು ಆನ್ ಜೋಕುಲು ದಡ್ಡೆ ರೂಪ ಇರತ್ತ ಅಕ್ಲಿಗೆ ಇನ್ಸಲ್ಟ್ ಮನ್ಪೇರೆ ಟೀಚರ್ ನಕ್ಲು ಏನಲ್ಲ ತುಂದುಪಿನಿ ಅಕ್ಲಿ ಮಗ್ಗಿ ಕಲ್ಪಲ್ಲ ಅಂದ್ ಯಾನಿತಿಲೆ ಯಾನಿನ್ನು ನೀ ಪಾಪ ಅಕ್ಲಿ ಏತಿಂಕ್ ನಿರ್ದುಪ್ಪೆರ ಒಂದು ಟೀಚರ್ ನಕ್ಲು ಅಕ್ಲಿ ಯಾಕೆರಂಡು ಈ ಬಾಲೆಗೆ ಬರ್ಪುಡು ನಿಕ್ಲೆ ಬರ್ಪುಜ ಈ ಬಾಲೆಗೆ ಬರ್ಪುಡು ನಿಕ್ಲೆಗೆ ಬರ್ಪುಜ ಅಂದ್ ಟೀಚರ್ ಬುಕ್ ಕೊರ್ದು ಪೂರ ಹೋಗ್ತೇನೆ ನನ್ನ ಕೈಟ್ ಆ ನೋಟ್ಸ್ ಪೂರ ಬರೆದು ಜೋಕ್ಲೆ ಪೂರ ಪಕ್ಕ ಮಾತೆಲ್ಲ ಬರೆಯಲಿಕ್ಕೆ ತಗೋನೋದು ಇಟ್ ವಾಸ್ ದೇರ್ ಆಲ್ವೇಸ್ ಟೀಚಿಂಗ್ ಕೊಂಚ ಪ್ಯಾಷನ್ ಯಾನ್ ಎಂಚಿನ ಸಬ್ಜೆಕ್ಟ್ ಅನ್ಲ ಎಂದ ಎಡ್ಡೆ ಟೀಚರ್ ಆತೆ ದಟ್ ಇಸ್ ದ ರೀಸನ್ ಎಂಚಿನ ಸಬ್ಜೆಕ್ಟ್ ಅನ್ಲ ಇಂಕೊಂಚ 5 ಮಿನಿಟ್ ಕೊರಂಡ ಯಾನ್ ಹಾಕಿ ಜೋಕ್ಲೆ ಅರ್ಥ ಹಾಪಿಲಕ ಮಲ್ಪುವೇನೆ ಅವೊಂಜಿನ ನೇಚರ್ ಅವು ವೆರಿ ಈಸಿಲಿ ಅಕ್ಲಿಗೆ ಅರ್ಥ ಹಾಪಿಲೆಕ್ಕ ಆಕ್ಟಿಂಗ್ ಮಲ್ತು 23 ವರ್ಷ ಆಯ್ಬೇಕು ಅನ್ಕೊಂಡದ ಕಾರ್ಪೊರೇಟ್ ಕಂಪನೀಸ್ ಪೂರ ಎಂಟ್ರ್ ಆನಾಗ ಇನಫ್ ಇಸ್ ಇನಫ್ ಬಚ್ಚುಂಡು ಯಾವ ನಾನು ಏತ್ ಮಲ್ಪು ಯಂಗ್ಸ್ಟರ್ಸ್ ಪೂರ ಬರಡು ಅಕ್ಲಿ ಬರೋ ಸಾದಿ ತಿಕ್ಕಾಡು ಯಾನು ಬುಡ್ಕ ಅಂದು ಎನ್ನೆ ಆಂಡ ಒಂದು ಕುಲ್ಲುನ ಮನಸತ್ತು ಮನಿ ಪಂದೆ ಕುಲ್ಲುನ ಟೀಚಿಂಗ್ ದಯ ಮಂಪೆರೆ ಬಲ್ಲಿ ಒಂಜಿ ಋಣವನ್ ಪ್ಯಾನೆ ಆಪಲ್ಲವೇನು ಈತ ವರ್ಷ ಇಂಡಸ್ಟ್ರಿ ಏನಾಡು ಪೊರ್ಲುಡು ಸಾಂಕದುಂಡು ಏ 5 ಪೈಸಾ ಕೊರ್ನಲ್ಲ ಯಾನು ಋಣದ ಇದು ವಾಪಸ್ ಕೊರ್ಪಿನಾಲು ಅಕ್ಲಿ ಒಂಚೂರು ಎಕ್ಸ್ಟ್ರಾ ಹೆಲ್ಪ್ ಅನ್ಪುನಾಲು 23 ವರ್ಷ ಸಾಂಕಿನ ಇಂಡಸ್ಟ್ರಿಗೆ ದಾದ ಕೊರೋಡು ಯಾನು ಯಾನೋ ಎಡ್ಡೆ ಸೀರಿಯಲ್ ಮಲ್ಪೋಡು ಡೈರೆಕ್ಟ್ ಮಂಪೋಡು ಅಪ್ಪ ಬಕ್ಕ ಕಾಸು ತಪ್ಪಿರೋಡು ಬೂರ್ಲೆಕ್ಕ ಹಾಪುಡು ಅಪ್ಪ ಏನು ಮಂಡೆ ಬಿಡ್ಚಿ ಆಕ್ಟಿಂಗ್ ಎಷ್ಟು ಕ್ಲಾಸ್ ರೂಮ್ ಅಪ್ಪ ಜೋಕ್ಲೆಗ್ ಕಲಾವಿದ ಡಿಸಿಪ್ಲಿನ್ಡ್ ಡೆಡಿಕೇಟೆಡ್ ಡಿಟರ್ಮೆಂಡ್ ಆಯ್ನ ಜೋಕ್ಲೆಂಡ್ ಲೊತ್ತೊಂದುಕೊಂದು ಫುಲ್ಲಾದ ಕಲ್ಪಾದ ಯಾನು ಉಂತಾರೆ ಏ ಆಜೆ ವರ್ಷ ಆಂಡು ಒಂದು ಆಜರೇ ವರ್ಷ ಯಾನ ಕಾನ್ಸ್ಟೆಂಟ್ ಅದ್ ಮಲ್ತೊಂದೇ ಉಲ್ಲೆ ರೆಡಿ ಮಲ್ಪು ಜೋಕ್ಲಿಗೆ ಇಂಡಸ್ಟ್ರಿಗೆ ದಾದ ಬೋರ್ಡು ಜೋಕ್ಲಿನ್ ರೆಡಿ ಮಲ್ಪು ಎನ್ನ ಬೇಲೆ ಬಿತ್ತೆ ಮುರಣಿ ಓಲ ಮುರಣಿ ಒಂಜಿ ಎಟ್ಲ ಪನೊಂತೇನು ಏರೋ ಒಂಜಿ ಬಿಟ್ಟು ಪಾಡ್ದಿತ್ತಿರು ಇಂಜಿನಿಯರಿಂಗ್ ಓದುವೇರು ಜೋಕುಲು ಆಂಡ ಬೇಲೆ ತಿಕ್ಕೊಂದಿಚ್ಚಿ ಏರ ಅಪ್ಪಗೆ ಏರೊಂಜಿ ಎಕ್ಸ್ಪರ್ಟ್ ಪಂಡಿರು ಇಂಜಿನಿಯರಿಂಗ್ ಕ್ಷೇತ್ರಡ್ ಬೇಲೆ ಇಜ್ಜಿಂದಿಜ್ಜಿ ಅಂಡ್ ಎಂಕ್ಲೆಗ್ ಬೋರ್ಡಾಯ್ನ ಆ ಒಂಜಿ ಸ್ಕಿಲ್ಸ್ ಅನ್ಪ ಸ್ಕಿಲ್ಸ್ ನಿಕ್ಕಲ್ನ ಕಾಲೇಜ್ ಕಲ್ಪ ಒಂದಿಜ್ಜಾ ನೀನ ತರಕೆ ಹೋಣ ಅಂದತ್ತ ಈ ಜೋಗುಲಿಗೆ ಇತ್ತ ಸ್ಕಿಲ್ಸ್ ಕಲ್ಪವನ ಇಂಪಾರ್ಟೆಂಟ್ ಕಾಂಪಿಟಿಷನ್ ಆತು ಉಪ್ಪುನಾಗ ಸೊ ಆಕ್ಟಿಂಗ್ ಜೊತೆ ಅಕ್ಲು ಏತ್ ಬೇಗ ಏನಾಳ ತೂನಾಗ ಅಕ್ಲೇನು ಮುಕ್ಕಳು ಆಕ್ಟಿಂಗ್ ಮೆಟೀರಿಯಲ್ ಉಪ್ಪು ಅಂತ ಫಸ್ಟ್ ಗೊತ್ತಾವಡು ಅಕ್ಲೇನು ಪುರ್ಲು ಅನ್ಪು ಎಂಚಿನ ಗಲೀಜ ಜೋಕ್ಲನ ಕೈಲಿ ಬತ್ತನಲ್ಲ ಅಕ್ಲಿ ಈ ತೂಡ್ ಫಸ್ಟ್ ಈ ಮುಲ್ಪೊಂಜಿ ಏನು ಆಯ್ತು ಬಕ್ಕ ಬೊಕ್ಕ ಬರ್ಪ ವರ್ಕ್ಶಾಪ್ ಮಲ್ತೊಂದುಲ್ಲೆ ಈ ಅಕ್ಲಿ ತೂದ್ ಹಿಂಗೆ ತರ ತಿರುಗದು ಪೂರಾ ಹಳ್ಳಿದ ಜೋಕುಲು ಒಂಜಿ ಚೂರು ಬೇತ ಇತ್ತುಂಡು ಪೂರಾ ಪುತ್ತೂರು ಬಂಟ್ವಾಳ ಅಂಚ ಬೈದ್ನ ಜೋಕುಲು ಪಾಶ್ ಕುಡ್ಲದ ಪಾಶ್ ಎಂದಿಟ್ಟು ಇಜ್ಜೆ ರಕುಲು ರೆಡಿ ಮನ್ಪು ಎಂಚ ರೆಡಿ ಮಲ್ದೇನ ಅಕ್ಲೇನು ದೇ ಲುಕ್ ಗುಡ್ ನಾವು ಎಂಚೆಪ್ಪು ನಟನ ತರಬೇತಿ ಪಂಡಕ್ಲೆಗೆ ಅಕುಲು ಎಂಚೆಪ್ಪು ಇದಕ್ಕೆ ಎಂಚ ರೆಸ್ಪಾನ್ಸ್ ಮಲ್ಪೆರಕುಲು ಫಸ್ಟ್ ಬಾರಿ ಪೂಡಿವೇರು ಯಾಲ ಪೊಡಿಪಾವೆ ಅಕ್ಲಿನ ರೆಡಿ ಮಂಪೆರೆ ಯಾರು ಪೊಡಿಪಾವೆ ಅಕ್ಲೇನು ಬೆತ್ತ ಪತ್ತದುಂತವೆ ಇಂಕ್ ರೆಡಿ ಆವುಡೆ ನಿಕ್ಕುಲು ಅಕುಲು ಮ್ಯಾಮ್ ಇಜ್ಜಿ ಆರೆತುಕ ಆಪುಂಡು ಪ್ರಾಕ್ಟೀಸ್ ಮೇಕ್ಸ್ ಅ ಮ್ಯಾನ್ ಪರ್ಫೆಕ್ಟ್ ಮಂಪ್ಲೆ ಕಲ್ಪ್ಲೆ ತುಕ ಆಪುಂಡು ಈ ಆಪುಂಡು ಕನ್ನಡ ಬರಂದಿನ ಬಾಲೆ ಒಂಜುಂಡು ಈ ಳ ವ್ಯತ್ಯಾಸದ ಬಾಲೆ ಇತ್ತು ಒಂಜಿ ಅಕಾರ ಹಕಾರ ಓಲೋಲ್ ಬೋಂತು ಒಂಜೆತ್ತ ಇಂಚ ಮನಂತಿನ ಬಾಲೆ ಒಂಜಿ ಇತ್ತುಂಡು ಬೊಕ್ಕ ಬಾಡಿ ಇಂದು ಇಜ್ಜಾಂಡು ನಾಲೆ ತಿರುಗೊಂದಿನ ಬಾಲೆ ಪೂರ ಇಂಚಿನೇ ಇತ್ತೀನಿ ಪೂರ ರೆಡಿ ಮಲ್ತದ ಎಲ್ಲ ಆಜಿನ ತಾರೀಕು ಶೋ ಕೊರೊಂದುಲ್ಲ ಇತ್ತ ತೂನ ಹಾಕ್ಲೆಂದು ನಾಗ ಎಕ್ಕೋಡೆ ಪಂಡೆನ ಬಾಯ್ದು ಬೂರುಂಡು ಇತ್ತೆ ನಿಕ್ಲು ಒಂಚೂರು ಆಕ್ಟಿಂಗ್ ಗೆತೋನೆರೆ ರೆಡಿ ಆಯಾರು ಮಂಡೆ ಆಕ್ಟರ್ಸ್ ಆತಜಾರು ಅಂಡ್ ಆಕ್ಟಿಂಗ್ ದೆತೋನೆರೆ ನಿಕ್ಲು ರೆಡಿ ಆಯಾರು ಈ 3 ವಾರೋಡು ನನ್ನ ಒಂಜಿ ವಾರ ರಿಹರ್ಸಲ್ಸ್ ಕಂಟಿನ್ಯೂಸ್ ರಿಹರ್ಸಲ್ಸ್ ಆಪ್ನು ಅಂಡ್ ಅವು ಏನೋ ಒಂಜಿ ಪ್ಯಾಟರ್ನ್ ಉಂಡು
ದುಂಬು ವೀಕೆಂಡ್ ಕ್ಲಾಸ್ ಮಲ್ತಂತೆ ಆಪ್ ಆಕ್ಟಿಂಗ್ ಆ್ಯಂಡ್ ಪರ್ಫಾರ್ಮಿಂಗ್ ಇನ್ಸ್ಟಿಟ್ಯೂಟ್ ಬಂದೆ ಆಕ್ಟಿಂಗ್ ಸ್ಕೂಲ್ದ ಪುದಾರ್ ಆಪ್ ಪಂಡ ಆಮ್ ಆದ್ಮಿ ಪಾರ್ಟಿ ಆಗ್ತಾವು ಆ್ಯನ್ ಆಕ್ಟರ್ ಪ್ರಿಪೇರ್ಸ್ ಬಂದು ಆ್ಯನ್ ಆಕ್ಟರ್ ಪ್ರಿಪೇರ್ಸ್ AAP ಒಂದು ಸ್ಟಾನಿಸ್ಲಾವ್ಸ್ಕಿ ಪನ್ಪಿನ ಒಂಜಿ ರಷ್ಯನ್ ಥಿಯೇಟರ್ ಪ್ರಾಕ್ಟೀಷನರ್ ಆರು ಅದನ್ನ ಒಂಜಿ ಥಿಯರಿ ಆಕ್ಟರ್ ಎಂಚ ರೆಡಿ ಆವೋಡು ಬಂದು ಆ ಪುದರ್ನಿದ್ದೆ ನಾವೇ ಮೆಥಡಾಲಜಿ ಫಾಲೋ ಮಲ್ಪ ಬಂದಿಜ್ಜಿ ದಾಯ ಪಂಡ ನಮ್ಮ ಇಂಡಿಯನ್ ಮೈಂಡ್ ಇಂಡಿಯಾಗ ಬೋಡಾಯಿನ ಆಕ್ಟಿಂಗ್ ದ ಪ್ಯಾಟರ್ನೇ ಬೇತೆ ಯಾನ್ ಸ್ಟಾನಿಸ್ಲಾವ್ಸ್ಕಿನ್ಲ ಬ್ರೆಕ್ಟ್ಲ ತೂಪೆ ಗ್ರೊಟೋಸ್ಕಿಡ್ಲ ಕಲ್ಪೆ ಮಾತಾಡ್ಲ ಕಲ್ಪೆ ಅಂಡ್ ಏನ ಇಂಡಿಯನ್ ಮೈಂಡ್ ಎಂಚಿನ ಬೋಡು ಅವ ಇಂಕ್ ನಾಟ್ಯಶಾಸ್ತ್ರ ಉಂಡು ಏನ ನಾಟ್ಯಶಾಸ್ತ್ರ ಇಂಕ್ ಕೊರ್ಪುಂಡು ದಟ್ ಇಸ್ ದ 5th ವೇದ ನಾಟ್ಯಶಾಸ್ತ್ರ ಆಕ್ಟಿಂಗ್ಗೆ ಸಂಬಂಧ ಪಪ್ಪಿನ ಒಂಜಿ ಶಾಸ್ತ್ರ ಉಂಡು ಎತ್ತೋ ಜನ ಗೊತ್ತಿಜ್ಜಿ ನಾಟ್ಯಶಾಸ್ತ್ರ ಡಾನ್ಸಸ್ ದಕ್ಲಿ ಕಲ್ಪುವೆರು ಬಟ್ ಆಕ್ಟಿಂಗ್ ದಕ್ಲಿ ಏನೇನು ಕಲ್ಪಾವೆ ವಾಟ್ ಈಸ್ ನಾಟ್ಯಶಾಸ್ತ್ರ ಆ ಅಭಿನಯಲು ಎಂಚಿನ ಪುರ ಉಂಡು 4 ವೆರೈಟಿದ ಅಭಿನಯ ಉಂಡು ಅವೇನು ಕಲ್ಪಾವೆ ಇಡೀ ಆ ಒಂಜಿ ಒಂಜರ ತಿಂಗಳದ ಕೋರ್ಸುಡು ಇನ್ ಡೆಪ್ತ್ ಪೋಯರೆ ಆ ಒಂದಿತ್ತನಲ್ಲ ಒಂದು ಉಂಡು ಒಂದು ಏನು ಕಲ್ಪ ಒಂದುಲ್ಲೆ ನಿಕ್ಲು ಓದುಲ್ಲೆ ಪನ್ಪುನಾತ್ ಮುಟ್ಟಗೆ ಪೋಪ ಆಯ್ತೊಟ್ಟಿಗೆ ಆಕ್ಟಿಂಗಿಗೆ ಪಾಲಿಶ್ ಮಲ್ಪಬೇಕಲೆ ನಾನು ಅಕ್ಲ ಮೋನೆ ಅಕ್ಲ ಕಣ್ಣು ಅಕ್ಲ ಪಾಸ್ಚರ್ ಒಂದಿನ ಪೂರ ಆಕ್ಟರ್ ಆದ ಕನ್ವರ್ಟ್ ಮಲ್ಪುವೆ ಪನ್ಪೇನೆ ಎನ್ನ ಕೈದ್ಲು ಕಲ್ಪವ ಎಡ್ಬೊಕ್ಕ ನಿಕುಲು ರಿಹರ್ಸಲ್ ಮಲ್ತೊಂದೇ ಉಪ್ಪೋಡು ನಿಕುಲು ಅಂತ ನಿಕ್ಲೆ ದೇಹ ನಿಕ್ಕುಲೆ ಪರಿಪೂರ್ಣ ಆವಡುಂದಾಂಡ ನಿಕ್ಕುಲು ಇಂಚಿನ ನಿಕ್ಲೆ ಗೊತ್ತಾವಡು ಕನ್ನಡಿ ಇತ್ತೆ ಮೊಬೈಲ್ ಉಂಡು ಪ್ರತಿ ಸಲ ನಿಕ್ಲು ಪರ್ಫಾರ್ಮ್ ಮಲ್ತಿನ ಇಮಿಡಿಯೇಟ್ ರೆಕಾರ್ಡ್ ಮಂಪುಲೆ ನಿಕ್ಕಲ ಪರ್ಫಾರ್ಮೆನ್ಸ್ ಅಂತ ಗೊತ್ತಾಪುಂಡು ಆಕ್ಟರ್ಗ್ಲ ನಾನ್ ಆಕ್ಟರ್ಗ್ಲ ಮಲ್ಪುಂಡು ಆದ ವ್ಯತ್ಯಾಸ ಅನ್ಪೆ ಒಂಜಿ ಆಕ್ಟರು ಇಂದೆ ನಾನು ದಾಯಿ ಮಲ್ತೊಂದುಲ್ಲೆ ಎನ್ನ ಕಣ್ಣದ ಲುಕ್ ಉಪ್ಪಡು ಎನ್ನ ಒಂಜಿ ಸ್ಟೇರ್ ಉಪ್ಪಡು ಅವು ದಾಯಿ 8 ಡಿಗ್ರಿ ಕೊರೊಂದುಲ್ಲೆ ಒಂದು ದಾಯ ಗೊತ್ತುಪ್ಪುಂಡು ನಾನ್ ಆಕ್ಟರ್ ಕೊರ್ಪೆ ಆತಿ ಆಕ್ಟಿಂಗ್ ಸ್ಥಾಯಿ ಭಾವ ಸಂಚಾರಿ ಭಾವ ಪಂದುಂಡು ನಮ್ಮ ಪೂರ ಆಕ್ಟರ್ಸ್ ನಕ್ಲು ಸ್ಥಾಯಿ ಭಾವಡೇ ಅನ್ಪುನಿ ರೌದ್ರ ಪಂಡ ರೌದ್ರ ಅದ್ಭುತ ಪಂಡ ಅದ್ಭುತ ಕರುಣ ಪಂಡ ಕರುಣ ಎನ್ನ ಆಕ್ಟರ್ಸ್ ನಕಲು ಆ ಅದ್ಭುತ ಅಥವಾ ರೌದ್ರ ಅಥವಾ ಕರುಣ ಕೊರೊಡ್ಡ 33 ಸಂಚಾರಿ ಭಾವ ಉಂಡು ಐ ಟೀಚ್ ದೆಮ್ ದೋಸ್ ಸಂಚಾರಿ ಭಾವಾಸ್ ಓಕೆ ಒಂದು ಆಕ್ಟಿಂಗ್ ಥಿಯರಿ ಎನ್ನ ಈ ರೋಂಜಿಂಚಿನ ನಟನಾ ತರಬೇತಿ ಊರುಂಡು ಕುಡ್ಲಡ್ ವೈಟೆ ಉಂಡು ಎನ್ನ ಇತ್ತೆ ಮೂಲಿಯಾನು ಕುಡ್ಲಾಡು ಶಾರದಾ ವಿದ್ಯಾಲಯದ ಕೈತಲೊಂಜಿ ವೃದ್ಧಾಶ್ರಮ ಉಂಡು ವಾತ್ಸಲ್ಯಧಾಮ ಆಯ್ತ ಮಿತ್ತ 2nd ಫ್ಲೋರ್ಡು ಒಂಜಿ ತಿಂಗೊಲ್ದ ಕೋರ್ಸ್ ಮಲ್ತೊಂದುಲ್ಲೆ ಕುಡ್ಲಾಡು ಜನಕ್ಲೆನ್ ಕೇಂದ್ ಬಚ್ಚಿನ ಜೋಕ್ಲೇನ್ ಕಡಪುರ್ಲೆ ರೆಡಿ ಮಲ್ಪುವೆ ಕುಡ್ಲಾಡು ಇಂಡಸ್ಟ್ರಿ ಇತ್ತೆ ಇತ್ತು ಸಾಲಿಡ್ ಆದ ಬೆಳೆ ಒಂದುಂಡು ಅಂಡ್ ಎಡ್ಡೆ ಸ್ಕ್ರಿಪ್ಟ್ ರೈಟರ್ಸ್ ನಕ್ಲು ಇಜ್ಜೇರು ಎಡ್ಡೆ ಡೈರೆಕ್ಟರ್ ನಕ್ಲು ಯಪನ್ ಪೂಜೆ ಬಟ್ ಕಾಂಪಿಟೆಂಟ್ ಆಯ್ ನಕ್ಲು ನಲ್ಲ ಕಮ್ಮಿ ಉಲ್ಲೇರು ಅಂಡ್ ಬಾರಿ ಕಮ್ಮಿ ಉಲ್ಲೇರು ಸೊ ಆಕ್ಟರ್ಸ್ ನಕ್ಲಂತೂ ಒಂಜಿ ಸಿನಿಮಾ ರಡ್ಡು ಡೈಲಾಗ್ ಪಂದುಪ್ಪೆ ಆ ವ್ಯಕ್ತಿ ಮ್ಯಾಮ್ ಆಕ್ಟಿಂಗ್ ಎಲ್ಲ ಮಾಡಿದೀನಿ ಮ್ಯಾಮ್ ಪನ್ಪೆ ಯಾನಕ್ಲಿ ದಾದ ಕಲ್ಪಾವ ಆಲ್ರೆಡಿ ತರೆಟ್ ಯಾನ್ ಆಕ್ಟ್ರು ಪಂದು ಬತ್ತುಂಡ ಬಕ್ಯಾನ್ ಕಲ್ಪ ರಾಪುಜಕ್ಲಿ ಅರ್ಥಂಡ ಸೊ ಜೋಕ್ಲ ತರೆಟ್ ಇತ್ತ ಒಂಜಿ ದಿನ 2 ದಿನ ಒಂಜಿ ಶೂಟಿಂಗ್ ಪೋತ ಅಂದ ಇಜ್ಜಿ ಮ್ಯಾಮ್ ಮಲ್ದೆ ಮ್ಯಾಮ್ ಐಟು ಮುಂದಿನ ಮಲ್ದೆ ಮ್ಯಾಮ್ ಮುಂದೆ ಮಲ್ದೆ ದಾದ ಮಲ್ದ ಪೂರ ತಪ್ಪೇ ಮಲ್ದಿನಿ ಸರಿ ಮಂಪು ನಕ್ಲು ಇರುಲ್ಲೇರು ಒಂದು ಆಕ್ಟಿವ್ ಒಂದು ತಪ್ಪು ಒಂದು ಬರ್ರೆ ಬಲ್ಲಿ ಮಂಪು ಅರ್ಥ ಮಂಪು ನಕ್ಲು ಡೈರೆಕ್ಟರ್ ನಕ್ಲು ಇರುಲ್ಲೇರು ಆಕ್ಟಿಂಗ್ ಕಲ್ತದ್ದು ಡೈರೆಕ್ಟರ್ ಆಯ್ನಕ್ಲು ಇರುಲ್ಲೇರು ಸ್ಕ್ರಿಪ್ಟ್ ಬಗ್ಗೆ ಓದುದು ಡೈರೆಕ್ಟರ್ ಆಯ್ನಕ್ಲು ಇರುಲ್ಲೇರು ಇಂಕೆಲ್ಲ ಉಂಡು ಮಾತ ಮಲ್ಪ ಸೇರುವ ಮಲ್ಪ ಅಂಚೆನೆ ಆದ್ಬೋದು ಇವಿನ ದಾಯಪಾನಂದಲ್ಲೇ ಪಂಡ ಎಂಕ್ ಸ್ಕ್ರಿಪ್ಟ್ ರೈಟಿಂಗ್ ಡೈರೆಕ್ಷನ್ ಟೀಚರ್ಸ್ ನಕ್ಲು ಓಡಿತ್ತುಂಡು ಎಂಕಲ್ ಆಕ್ಟರ್ಸ್ ಪೂರ ಎನ್ನ ಬಂಚುಲಿ ಎಂಕಲ ಇಡೀ ತಂಡನೇ ಉಂಡು ಎಂಕಲ್ ಅಲ್ತದ್ದು ಬರ್ಪ ಇಡೆ 8 ಜನ ಬರ್ಪ ಸ್ಕ್ರಿಪ್ಟ್ ರೈಟಿಂಗ್ ಡೈರೆಕ್ಷನ್ ಬುಲ್ತುದು ಏರಲ್ಲ ನಾಡ್ಗ ನಿನ್ನೆ ಇಂಕ ಒಂಜಿ ನರಮಾನಿ ಸ್ಕ್ರಿಪ್ಟ್ ಮಾತೆಲ್ಲ ಸ್ಕ್ರಿಪ್ಟ್ ಬರೆಪೇರು ವ್ಯತ್ಯಾಸ ಅರ್ಥ ಮಲ್ತೊಂದ್ಲೆ ಸ್ಕ್ರಿಪ್ಟ್ ಮಾತೆಲ್ಲ ಬರೆಪೇರು ಅಂಡ್ ಸ್ಕ್ರಿಪ್ಟ್ ಒಂದು ಸಬ್ಜೆಕ್ಟ್ ಆದ್ ಅಕಾಡೆಮಿಕಲಿ ಓದ್ದು ಐತ ಬಗ್ಗೆ ತೆರಿಯೊಂದು ಅಕ್ಲೆ ಬೇತೆಕ್ಲೆ ಕಲ್ಪಾವ್ ಲೆಕ್ಕ ಏರ್ಲ ಇಜ್ಜೇರು ಇತ್ತಿನೊಂಜಿ 2 ಜನ ಮಾಸ್ ಕಮ್ಯುನಿಕೇಶನ್ ಒಂದು ಪೂರ ಓದಿ 2-3 ಜನ ಇತ್ತೇರು ಅಕ್ಲೆ ಪೂರ ಬೇತೆ ಶೂಟಿಂಗ್ ಬಿಸಿ ಉಲ್ಲೇರು ಇಂಕ ಏರ್ಲ ತಿಕ್ಕೊಂದಿಜ್ಜೇರು ಈ ರೀತಿ ಪೂರ ಪ್ರಾಬ್ಲಮ್ಸ್ ಪನೊಂದುಲ್ಲೆರ್ ನಮ್ಮ ಕುಡ್ಲಡ್ ಪ್ರತಿಭೆಲೆಗ್ ಕಮ್ಮಿ ಇಂಡ ಅತ್ ಪ್ರೋತ್ಸಾಹ ಕೊರ್ಪು ನಕ್ಲು ಕಮ್ಮಿ ಇಲ್ಲೆರ ಪ್ರತಿಭೆಗೆ ಕುಡ್ಲಾಡು ಯಾಪಲ ಕಮ್ಮಿ ಇಜ್ಜಿ ಆ ಪ್ರತಿಭೆಲೆಯನ್ನು ಕರೆಕ್ಟ್ ಆದ ಪಾಲಿಶ್ ಮಂಪು ನಕ್ಲು ಇಜ್ಜೇರು ಮಾತ ಮಿಸ್ಗೈಡ್ ಮಲ್ತೊಂದುಲ್ಲೇರು ಯಾನ್ 5 ವರ್ಷದ ಇಂಡಸ್ಟ್ರಿ ಈತ್ ಬುಳೆದುಪ್ಪುನಾಗ ಯಾನ 5 ವರ್ಷ ದುಂಬೋರ ಬತ್ತಿತ್ತೆ ಅಪ್ಪ ತುಳು ಇಂಡಸ್ಟ್ರಿ ಇಜ್ಜಾಂಡು ತುಳು ಫಿಲ್ಮ್ ಇಂಡಸ್ಟ್ರಿ ಇಜ್ಜಾಂಡು ಥಿಯೇಟರ್ ಇತ್ತುಂಡು ಜೋಕ್ಲು 17 ಜೋಕ್ಲು ಇತ್ತ ಆ ಬ್ಯಾಚ್ಡ್
ಓಕೆ ಐಟಿತ್ತೆ ಮಸ್ತ್ ಬೇಲೆ ಮಲ್ತೊಂದುಲ್ಲೇರು ಆಂಡ ಇತ್ತೆ 5 ವರ್ಷ ಆಂಡ್ ಇಂಡಸ್ಟ್ರಿ ಬೆಳೆದುಂಡು ಸ್ಟೂಡೆಂಟ್ಸ್ ನಕ್ಲಿ ಆಸೆ ಇತ್ತುದೋಡು ಕಲ್ಪೋಡು ದಾದ ಉಂಡು ವಾಟ್ ಈಸ್ ಆಕ್ಟಿಂಗ್, ವಾಟ್ ಈಸ್ ಸ್ಕ್ರಿಪ್ಟ್ ರೈಟಿಂಗ್, ವಾಟ್ ಈಸ್ ಡೈರೆಕ್ಷನ್, ಆಕ್ಟಿಂಗ್ ಪಂಡ ದಾದ ಐಟ್ ಇಂಚಿನ ಉಂಡು ಕಲ್ಪೆರೆ ಯಾನೊಂದು ಎಡ್ಡೆ ಆಕ್ಟರ್ ಆವಡು ನಾಡ ದಾಯ ಉಂತೋಡು ಒಂದು ಗೊತ್ತಿತ್ತೋಡು ಆ ಮನಸ್ಥಿತಿ ಆಂಡ್ಲ ಬೋಡಿತೋಡು ನಮ್ಮ 5 ವರ್ಷದ ಇಂಡಸ್ಟ್ರಿಡ್ ಒಂಜಿ ಕಲ್ತದ ಬೈದ್ನ ಪ್ರಾಡಕ್ಟ್ ಲಿಜ್ಜ ಹೆಂಗ್ ಗೊತ್ತುಜಿ ಏತ್ ಜನಟ ಕೇಂಡೆ ಪ್ರೆಸ್ ತಕ್ಲಿನ್ ಕೇಂಡೆ ಎಲೆಕ್ಟ್ರಾನಿಕ್ ಮೀಡಿಯಾ ತಕ್ಲಿನ್ ಕೇಂಡೆ ಮುಲ್ತ ಡೈರೆಕ್ಟರ್ಸ್ ತಕ್ಲಿನ್ ಕೇಂಡೆ ಏರೆ ಗೊತ್ತಿತ್ ನಕ್ಲಿ ಏರು ಲೇರು ಸ್ಕ್ರಿಪ್ಟ್ ರೈಟಿಂಗ್ ಹೆಂಗ್ ಸ್ಕ್ರಿಪ್ಟ್ ರೈಟಿಂಗ್ ಟೀಚರೇ ತಿಕ್ಕಿಸಿರು ಮಣಿಪಾಲ್ದ 2 ಸರ್ಪ ಯಾರಿಗದನ್ನ ಪ್ರಾಬ್ಲಮ್ ಆಂಡ್ ಹೆಲ್ತ್ ಅಪ್ಸೆಟ್ ದಾರು ಪೋಯಿರು ಅನನ್ಯ ಗಿರೀಶ್ ಕಾಸರವಳಿ ಮಗ ಅನನ್ಯ ಕಾಸರವಳಿ ಬರೋಡಿತ್ತು ಕಾಸರವಳಿಗೆ ಕಣ್ಣಿಂಚಿನ ಆಪರೇಷನ್ ಆಂಡ್ ಆರವಲೋರಿಯರು ಐಡ್ದ ಬೊಕ್ಕ ನಾಡಿಯಾ ಒಂಜಿ ಟೀಚಿಂಗ್ ಕೆಪಾಸಿಟಿ ಉಪ್ಪುನ ಒಂಜಿ ವ್ಯಕ್ತಿಲ ಎಂಕ ಕುಡ್ಲಾಡ್ ತಿಕ್ಕಿಜೇರು ಸೊ ನಮ್ಮ ಓಲ್ಲ ಅಂಚಂಡ ವೇರ್ ಡು ವಿ ಸ್ಟ್ಯಾಂಡ್ ಶ್ರೀತ ಸಿನಿಮಾ ಮಲ್ತೊಂದುಲ್ಲ ದಾದ ಮಲ್ತೊಂದುಲ್ಲ ಸಿನಿಮಾಡು ಇಂಚಿನ ನಮ್ಮ ಹ್ಯಾಂಡ್ಲ್ ಮಲ್ತೊಂದುಲ್ಲ ಮಾತ ಕ್ವಶನ್ ಮಾರ್ಕ್ ಎಂಕೆ ವಾಟ್ಸ್ ಹ್ಯಾಪನಿಂಗ್ ಹಿಯರ್ ಜೋಕುಲ್ ದಾಯ ಮೋಟಿವೇಟ್ ಆವೊಂದಿಜ್ಜ ಎನ್ನ ಕೈಲಿ ಬರ್ಪಿನ ಪನ್ಪಿನ ಅತ್ಯಾನು ಅವೇನೊಂದು ಪ್ಯಾಷನೇಟ್ ಆದ್ ಆಕ್ಟಿಂಗ್ ಕಲ್ಪುವ ಪಂದ್ ದಾಯ ಎನ್ನು ಜೆರಿಯರ್ಲ ಇದು ಎನ್ನ ಸ್ಟೂಡೆಂಟ್ಸ್ ಅವ್ಲು ಬ್ಯಾಂಗ್ಳೂರ್ ಉಳ್ಳೇರು ಈ ಟೆಲಿವಿಷನ್ ಡಿಕ್ಲು ತೂಪಿನ ಏತೋ ಸಿನಿಮಾದ ಐ ಮೀನ್ ಸೀರಿಯಲ್ದ ಹೀರೋ ನಕಲು ಹೀರೋಯಿನ್ ನಕಲು ವಿಲನ್ ನಕಲು ಪೂರಾ ಎನ್ನ ಸ್ಟೂಡೆಂಟ್ಸ್ ಆ್ಯಂಡ್ ನಿಕ್ಲು ಆಡಿಷನ್ ಹೋದು ಉಂತನ ಉಷಾ ಬಂಡರ್ನ ಸ್ಟೂಡೆಂಟ್ ಪಂಡ ಓಕೆ ರೆಡಿ ಇಂಚ ಪನ್ಪೇರಿಗೆ ಏನೇ ಜೋಕ್ಲು ಪನ್ಪಾಯಿಂಕ್ ಮ್ಯಾಮ್ ನಿಮ್ಮ ಹೆಸರು ಹೇಳಿದ್ರೆ ಸಾಕು ಅವಳು ಒಂಜಿ ಮರ್ಯಾದೆ ಉಂಡು ಈ ಜೋಕ್ಲು ಉಂತುವಾ ಪಂದು ಒಂದು 2 ಪುಗರ್ರ ಪನ್ಪಿನ ಅತ್ಯಾನು ಏನ ಟ್ರೈನಿಂಗ್ ಪ್ರಾಸೆಸ್ ತಬ ಬಂದಲ್ಲ ಯಾನಕ್ಲ ಜುಟ್ಟು ಪತ್ತದ ಉಪ್ಪು ಅಂತ ಅಕ್ಲೆ ಗೊತ್ತಾಗ್ನಿತ್ತೆ ಓವೇ ಚಾನಲ್ ದಕ್ಕುಲ್ಲ ಕೇನ್ನಾಗ ಉಷಾ ಬಂಡೇರ ಸ್ಟೂಡೆಂಟ್ಸ್ ಇದಾರೆ ಒಂದ್ಸಲ ಅವರ ಸ್ಕೂಲ್ಗೆ ಹೋಗಿ ಚೆಕ್ ಮಾಡಿ ಎಂದು ಕಡಪುರ್ವೇರಿಗೆ ಐ ಆಮ್ ಹ್ಯಾಪಿ ಎಂಕದಾದ ಬೋಡಾಯನಿ ಆ ಜೋಕ್ಲಿಗೆ ಬೋಡಾಯನ ಆ ರೆಕಗ್ನಿಷನ್ 100 ಜೋಕ್ಲು ಅಂದ್ರೆ ಏನೋ ಜೋಕ್ಲು ಉಂತುವ ಇರ್ಕೇನ್ ನಂಚಿತ್ನ ಕೆಲವು ಕ್ವಶನ್ಗ್ ಆನ್ಸರ್ ನಾಡಿರಡ ನಮ್ಮ ಕೆಲವೊಂಜಿ ಪ್ರೊಡ್ಯೂಸರ್ ನಕ್ಲಾದಿಪ್ಪು ಅಥವಾ ಡೈರೆಕ್ಟರ್ ನಕ್ಲಾದಿಪ್ಪು ತುಳು ಸಿನಿಮಾ ಇಂಡಸ್ಟ್ರಿಗೆ ಜನ ಬರ್ಪುಜಿರು ತೂಯರೆ ಪನ್ಪನ ಒಂಜಿ ಪ್ರಶ್ನೆಗೆ ಅವ್ಲ ಆನ್ಸರ್ ತಿಕ್ಕೊಂಡು ಯಾಲ್ನ ಪನ್ಪೆ ಓಲ್ಲ ನಮ್ಮ ಪ್ರೊಫೌಂಡ್ ಅದ್ ಕಲ್ತದು ಯಾನ್ ಈ ಶಾರ್ಟ್ ದೀಪೆ ಪಂದಾಂಡ ದಾಯ ದೀಪೆ ಈ ಒಂಜಿ ಮುಟ್ಟು ಜತ್ತೊಂದುಲ್ಲ ಪಂದಾಂಡ ದಾಯ ಮುಟ್ಟು ಜಪ್ಪ ಒಂದುಲ್ಲೆ ಅದು ಅವ್ರು ಡಿಕ್ಲೈನ ಇಂಚಿನ ಜೀವನೋಡು ಜತ್ತೊಂದುಲ್ಲ ಪಂದ ಇಂಚಿನ ಕೆಲವು ಏರ್ಲಸ್ ಎಡ್ಡೆ ಸಿನಿಮಾ ತೂಪು ನಕಲು ಇಜ್ಜೇರು ಕ್ಲಾಸಿಕ್ ಸಿನಿಮಾ ತೂತಿನಕಲು ಭಾರಿ ಕಮ್ಮಿ ಅವೇನ್ ಅನಲೈಸ್ ಬಂಪು ನಕಲು ಇಜ್ಜೇರು ಇತ್ತಿರಂದಾಂಡ ಅಂಚಿನ ತಕಲು ಇಂಡಸ್ಟ್ರಿಗೆ ಬರೋಂದಿಜ್ಜೇರು ಉಪ್ಪೆರ್ ಹೆಂಗ್ ಗೊತ್ತುಜಿ ಏರ್ ಬಂಪಿ ಇಜ್ಜಿಂದು ಯಾನ್ ಇಂಚ ಪಂಡ್ರ ಸಾಧ್ಯ ಇಜ್ಜೇರದ್ದು ಯಾನ್ ಪಂಡ್ರ ಸಾಧ್ಯನೇ ಇಜ್ಜಿ ತಪ್ಪೋವ ಯಾನ್ ಪಂಡೆ ಅಂದಾಂಡ ಆಂಡ ಅಂಚಿನಕಲು ಇಂಡಸ್ಟ್ರಿದ ಉಲಾಯಿ ಕಲ್ತದ ಬೈಜ್ನಕಲು ಎಂಕ್ ತೋಜೊಂದಿಜ್ಜೇರು ಪೂರೆರ್ಲ ಇತ್ತೆಂಕ್ಲು ಒಂದು ಮೊಟ್ಟೆ ಕತೆ ಮಂಪನ ಆ ಗ್ಯಾಂಗ್ ಬಾರಿ ಸ್ಟ್ರಾಂಗ್ ಇತ್ತೇರು ಅಕ್ಲು ಜೋಕ್ಲೆಡ್ ಎತ್ತೇರು ಒಂತೆ ಮಾಸ್ ಕಮ್ಯುನಿಕೇಶನ್ ಒಂದು ಪೂರ ಮುಗಿತು ಬತ್ತಿನ ಜೋಕ್ಲಿತ್ತರ ಅಕ್ಲಟ ಕೇಂಡೆ ಮಾತ ಶೂಟಿಂಗ್ ಬಿಸಿ ಮ್ಯಾಮ್ ಒಂದು ಸುಹಾನ್ಲ ಬಂದಿರ ಆಯ್ತು ಪ್ರೊಡ್ಯೂಸರ್ ಮ್ಯಾಮ್ ಯಾನೇ ಬೈದು ಬಿಡ್ತುಂಡ ಬಟ್ ಶೂಟಿಂಗ್ ಆ ಒಂದು ಅಣಪೇತಿ ದಾಯಗಿಜ್ಜೇರು ನಂಗೆ ಏರ್ಲ ಇದಕ್ಕಲ್ಲ ಯಾನು ವಿಜಯ್ ಕುಮಾರ್ ಕೊಡಿಯಲ್ ಬೇಡ ಪ್ರೆಸ್ ದಕ್ಕ ಪಂಡತೆ ಕಡೆ ಆಸ್ಕಿಂಗ್ ಎವ್ರಿ ಒನ್ ಓಲ್ಲೇರು ಪೂರ ಅಂಚಂಡ ಒಂಜಿ ವ್ಯಕ್ತಿ ಯಾನಿಕ್ಲಿಗೆ ಡೈರೆಕ್ಷನ್ ಕಲ್ಪಾವೆ ಯಾನಿಕ್ಲಿಗೆ ಸ್ಕ್ರಿಪ್ಟ್ ರೈಟಿಂಗ್ ಕಲ್ಪಾವೆ ಯಾನೇ ಮುರಣಿ ಕುಲ್ದು ಶಾರ್ಟ್ಸ್ಗೆ ಸಂಬಂಧಪಟ್ಟ ಒಂಜಿ ಕ್ಲಾಸ್ ಮಲ್ತೆ ಬೊಕ್ಕ ಬಟ್ ಈತ್ ಅಷ್ಟು ಎಕ್ಸ್ಪೀರಿಯನ್ಸ್ ಐ ನೋ ಇಟ್ ವೆರಿ ವೆಲ್ ಓಕೆ ಆಂಡವೆನ್ ಅಕಾಡೆಮಿಕಲಿ ಥಿಯರಿಟಿಕಲ್ ಕಲ್ಪವನಿ ಬೇತೇನೆ ಉಂಡು ಯಾನ್ಲ ಪನಾಯ ಯಾನ್ ಪ್ರೊಫೌಂಡ್ ನಿಕ್ಲಿ ಕಲ್ಪಾವೆ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಪೂರ ಅಂದ್ ಯಾನ್ ಪನಾಯ ಯಾನ ಅಹಂಕಾರ ಪುಣೆನ್ನ ಯಾನವೇನೊಂಜಿ ಕಲ್ತದ ಬತ್ತಿನ ಕೊರ್ಪೆ ದಿಸ್ ಇಸ್ ಯುವರ್ ರೆಸ್ಪಾನ್ಸಿಬಿಲಿಟಿ ಅಕ್ಲೆ ಕಲ್ಪಾಲ ಅನ್ಪೆ ಸ್ಕ್ರಿಪ್ಟ್ ಆವಡ್ ಡೈರೆಕ್ಷನ್ ಆವಡ್ ಅಕ್ಲೆ ಕಲ್ಪಾಲ ಅನ್ಪೆ ಎಸ್ ಉಷಾ ಬಂಡಾರಿ ಮ್ಯಾಮ್ ಇತೋರ್ತು ನಟನಾ ತರಬೇತಿದ ಬಗ್ಗೆ ನಮ್ಮ ಪಾತಿರಿಯ ಕೋಸ್ಟಲ್ವುಡ್ ನಮ್ಮ ತುಳು ಚಿತ್ರರಂಗದ ದೊಡ್ಡು ನಟನಾ ಕ್ಷೇತ್ರಗ ಎಂಟ್ರಿ ಕುರ್ಪುನ ಜವನೇರು ಅತ್ತುಂಡ ಯುವಕರದಾದೊಲ್ಲರು ಕಲಾವಿದರಿಗೆ ಒಂಜಿ ಎಡ್ಡೆ ಕ್ಷೇತ್ರನ ಈರ್ಪನ್ಪಲಕ ತುಳು ಇಂಡಸ್ಟ್ರಿ ಎಡ್ಡೆ ಕ್ಷೇತ್ರನ ಪಂದಕ್ಕೆ ಎಂಡ ಎಂಕೊಂಚು ಡೌಟ್ ಉಂಡು ಅಂಡ್ ಫಿಲ್ಮ್ ಇಂಡಸ್ಟ್ರಿ ಇನ್ ಜನರಲ್ ಎಂಟ್ರಿ ಕೊರಪ ಎಂಗಿಲ್ಡ ಒಂದು ಉಂಡು ಬಂದ ಏನಂತ ಎಸ್ ಮೂಲು ಕೆಲವು ಅಕ್ಕುಲ್ ನಂಬಿನ ಸತ್ಯಲೂ ಇಲ್ಲ
ಇಂಚ ಪಂಡ ಇಂದು ನಡಪುಂಡು ಒಂದು ನಡಪುಜಿ నేను బయాస్డ్ పన్ప ఇంకులు పండ అక్కడ ప్రిపేర్ ఆదిపోతారు జన ఉందేనే తూపేరు ఉందేనే తూపు చేరింది అంచాడ ఆ స్టఫ్లు ಬರ್ಪಿನಿ ಯಾಪ ನಂಗೆ ಒಂಜಿ ಹಿಂದಿ ಕನ್ನಡ ಬಿಡ್ಲಿ ನಮ್ಮ ತೆಲುಗು ತಮಿಳು ಮಲಯಾಳಂ ಇಂಚಿನ ಎಡೆಡ್ಡೆ ಸಿನಿಮಾಲು ಬರೋಂದುಪ್ಪ ಆಯ್ತೊಟ್ಟಿಗೆ ಒಂತೆ ಕಮರ್ಷಿಯಲ್ಲ ಬರ್ಪ ಆಯ್ತೊಟ್ಟಿಗೆ ಒಂತೆ ಫೈಟ್ಸು ಆಕ್ಷನ್ ಸಿನಿಮಾಲು ಬರ್ಪ ಮತ್ತೆ ಬೇತೆ ಬೇತೆ ಜಾನರ್ದ ಬರ್ಪ ನಮ್ಮ ಟ್ರೈ ಮಲ್ಪೊಡತ್ತಾ ಜನಕುಲು ತೂಪು ಜೇರಿಯ ಜನಕುಲು ಒಂದೇನೆ ತೂಪಿನಿ ಅಂಚಾಡ ಅದು ಮಲ್ಪುಂದಾದ ಇದು ಪ್ರಶ್ನೆ ಅವು ಇಂಚ ಚೇಂಜ್ ಮಲ್ಪುನ್ ಜನಕ್ಲೇನು ಸೊ ಎನ್ನ ಪ್ರಶ್ನೆ ಒಂಜೆ ಐ ಮೀನ್ ಐಕ್ ಉತ್ತರ ಒಂಜೆ ಜನಕುಲು ಪಂಡ ರೈಟರ್ಸು ಡೈರೆಕ್ಟರ್ಸು ಒಂಚೂರು ಎಕ್ಸ್ಪೆರಿಮೆಂಟ್ ಮಂಪುನಕುಲು ಬರೋನ್ ಪೋಡು ಮಲ್ಲ ಬಜೆಟ್ ಪಾಡ್ದು ಎಲ್ಲಿಯ ಒಂದು ಪುನಃ ಜಾಗೆ ನಮ್ಮ ರೀಜನಲ್ ಲ್ಯಾಂಗ್ವೇಜ್ ಐಕ್ ಮಾರ್ಕೆಟ್ ಜಾಸ್ತಿ ಇಜ್ಜಿ ಮಾರ್ಕೆಟ್ ಜಾಸ್ತಿ ಮಲ್ಪೋಡು ಇಜ್ಜಿಂಡ ಜೋಕ್ಲೇನು ನಮ್ಮ ಈ ಇಂಡಸ್ಟ್ರಿ ಲೆಕ್ಕಂತದ್ದು ಐಕುಲು ಅಯ್ಯೋದೇಡ್ದು ಆಲ ಆಪುಜಿ ಬಂದು ವಾಪಸ್ ಪೊಪ್ಪ ನಿರಾಸೆ ಅವು ಆಯರೆ ಬಲ್ಲಿ ಬಂದಾಂಡ ಯಂಗ್ಸ್ಟರ್ಸ್ ನಿಕ್ಲು ಸ್ಕ್ರಿಪ್ಟ್ ರೈಟಿಂಗ್ ಪೋಪಾರ ಡೈರೆಕ್ಷನ್ ಪೋಪಾರ ಕ್ಯಾಮ್ರಾ ವರ್ಕ್ ಪೋಪಾರ ಎಡಿಟಿಂಗ್ ಪೋಪಾರ ಅವತ್ತೊಂದು ಸಾವಿರಾರು ಬೇಲೆ ಉಂಡಾಯ್ತು ಒಂಜಿ ಡಿಪಾರ್ಟ್ಮೆಂಟ್ ಹತ್ತು ಆಯ್ತು ಟ್ರೈನಿಂಗ್ ಎತ್ತೊನ್ಲೆ ಟ್ರೈನಿಂಗ್ ಗೊತ್ತನ್ನಾಗ ನಿಕ್ಲಿಗೆ ಓವು ಎಡ್ಡೆ ಹತ್ತು ಬಂದು ಗೊತ್ತಾಪುಡು ನಂಗೆ ಎಡ್ಡೆ ಹೂವು ಎಡ್ಡೆ ಹತ್ತು ಹೂವು ನಲ್ಲ ಗೊತ್ತು ಜಿಮೂಲು ಸೊ ಎಡ್ಡೆ ಹೂವು ಎಡ್ಡೆ ಹತ್ತು ಹೂವು ಟ್ರೈನಿಂಗ್ ಗೆತ್ತೋನಿ ಬೊಕ್ಕ ನಿಕ್ಲ ಮನಸ್ಥಿತಿ ಚೇಂಜ್ ಆಪುಂಡು ಕ್ಲಾಸಿಕ್ ಮೂವೀಸ್ ತೂಪಾರು ಆ ಸಿನಿಮಾ ದಾಯ ಎಡ್ಡೆ ಸಿನಿಮಾ ನಮ್ಮ ಅರ್ಥ ಮಲ್ತೋನವ ಆಯ್ತ ವರ್ಕ್ ದಾಯ ಎಡ್ಡೆ ಕ್ಯಾಮ್ರಾ ವರ್ಕ್ ದಾಯ ಎಡ್ಡೆ ಆಯ್ತ ಡೈರೆಕ್ಷನ್ ದಾಯ ಎಡ್ಡೆ ಒಂದು ನಕ್ಲಿಗೆ ಅರ್ಥ ಆನಾಗ ನಿಕ್ಲಿಗೆ ಎಡ್ಡೆ ಸಿನಿಮಾ ದಾದ ಬಂದು ಮನಸ್ಸು ಗೊತ್ತಾಪುಂಡು ನಮ್ಮ ಎಂದ ಪ್ರಕಾರ ಒಂದು ಕಾಲೇಜ್ ಲೆವೆಲ್ ಆವಡು ಕಾಲೇಜಿಡು ಜೋಕ್ಲೆ ಸ್ಕ್ರಿಪ್ಟ್ ರೈಟಿಂಗ್ ಡೈರೆಕ್ಷನ್ ನೇತಪುರ ಕ್ಲಾಸಸ್ ಆವಡು ಅಲ್ಪ ಜೋಕ್ಲಿಗೆ ಇಂಚೂರು ಮೋಟಿವೇಟ್ ಆಯ್ಡದ ಬಟ್ ಪೇರೆಂಟ್ಸ್ ಕಡೆ ಪೂರ್ಜರ್ ಗೊತ್ತು ನಂಗೆ ನಮ್ಮ ಕುಡ್ಲದ ಪೇರೆಂಟ್ಸು ಇಂಜಿನಿಯರಿಂಗ್ ಡಾಕ್ಟರ್ ಸಾಫ್ಟ್ವೇರ್ ಬುಡ್ನ ಕುಡೊಂಜಿ ಪ್ರೊಫೆಷನ್ ತೋಜಿ ಅವಳು ತೋಜಿಂಡ ಒಂಜಿ 10% 15%. ಎನ್ನ ಜೋಕ್ಲಿ ನಮ್ಮ ಆಕ್ಟಿಂಗ್ ಕಡ ಪೂರ್ವ ಆಕ್ಲಿನ ಮಲ್ಪ ಒಂದು ಏರಿಯಾಗ್ಲಿ ಹೆಂಗೆ ಅರ್ಥ ಹಾಕೊಂಡು ಆಕ್ಟಿಂಗ್ ದಾದ ಪೋಪುಂಡ ಒಂದು ಪೂರ ಉಂಡು ಆಂಡ ಆ ಜೋಕ್ಲಿಗೆ ಇಂಟ್ರೆಸ್ಟ್ ಉಂಡ ಆಕ್ಟಿಂಗ್ ಇಂಟ್ರೆಸ್ಟ್ ಉಂಡು ಬಂದಾಂಡ ಆ ಸೈಡ್ ಬೈ ಸೈಡ್ ಅಕಲ ಮೇನ್ ಕೋರ್ಸ್ ಆಪಿಂತ ಒಟ್ಟೊಟ್ಟಿಗೆ ಒಂಜಿ ಒಂದೇಟ ಅಕ್ಲಿನ ಒಂಜಿ ಓ ಅಂಡ ಒಂಜಿ ಪಾಸಿಟಿವ್ ಆದ ಈ ಟೆಕ್ನಿಕಲ್ ಕೋರ್ಸ್ ಲೇಕ್ ಪಾಡ್ಲೆ ಅದೆಲ್ಲ ಮಸ್ತ್ ಎಕ್ಸ್ಪೆನ್ಸಿವ್ ದಾಲತ್ತು ಪಾಡ್ಲಿ ರಜೆ ಟೈಮ್ ಜೋಕ್ಲು ಪೋದು ಕಲ್ತದ್ ಬರಡು ಅಕ್ಲು ರೆಡಿ ಆನ್ ಪೋಪೇರು ಒಂಜಿ 21-22 ವರ್ಷನಾಗ ಆ ಬಾಲೆ ಡಿಸಿಷನ್ ಗೆತ್ತೊಂಡು ಯಾನ್ ಅಡೆ ಪೋಪೆನ ಮೂಲುಪ್ಪೇನ ಅತ್ತು ಎಂದನೆ ಸ್ವಂತ ದಾಲ ಮಲ್ಪೇನ ದಾದ ಬಿಡ್ತಲಕ್ಕೆ ಮಲ್ಪೋಲಿ ಆಪರ್ಚುನಿಟೀಸ್ ಏತ್ ಬೋತಾಂಡ್ಲ ಉಂಡು ಈ ನಮ್ಮ ಇಂಡಸ್ಟ್ರಿಡ್ ಜೋಕ್ಲೆಗ್ ಆಕ್ಟಿಂಗ್ ಪೋಪುನಕ್ಲೆ ಯಾವಂತೆ ಎಂಕ್ಲೆಗ್ ಅವಳು ಏರೆಗ್ಲ ಇಜ್ಜಂದಿನ ಒಂಜಿ ಡಿಮಾಂಡ್ ಉಂಡು ಇತ್ತೇನು ಪಂಡ ಡೈರೆಕ್ಷನ್ ಗತ್ತು ಸ್ಕ್ರಿಪ್ಟ್ ಗತ್ತು ಎಡಿಟಿಂಗ್ ಗತ್ತು ಕ್ಯಾಮ್ರಾ ಗತ್ತು ದೇಕ್ ಓಲ ನಿಕ್ಲು ಇಂಚನೆ ಉಪ್ಪುಡುಂದಾಲಜಿ ಮಂಡೆ ಎಡ್ಡೆ ಎತ್ತನ ಆಂಡ ಆಕ್ಟರ್ಸ್ ನಕ್ಲೆಗ್ ಒಂಜಿ ರಿಕ್ವೈರ್ಮೆಂಟ್ ಮೋನೆ ಹೈಟ್ ಪರ್ಸನಾಲಿಟಿ ಒಂದು ಬೋಡೆ ಅದ್ಭುತವಾದ ಹೈಟ್ ಎಲ್ಲ ಏನು ಎಕ್ಸ್ಪೆಕ್ಟ್ ಮಲ್ಪುಜೆ ಆಂಜೋಕ್ಲಾಣಂಜಿ 5'10" ಇರದೆ ಎಬ ಉಪ್ಪೋಡು ಪುಂಜೋಕ್ಲಾಣಂಜಿ 5'3" ಇರದೆ ಎಬ ಉಪ್ಪೋಡು ಈ ತಿತ್ತಂಡ ಯಾರು ಆಂಡ ಶಾರ್ಪ್ ಆಯ್ನ ಫೀಚರ್ಸ್ ಉಪ್ಪೋಡು ಲಕ್ಷಣದ ಒಂಜಿ ಮೋನೆ ಉಪ್ಪೋಡು ಇತ್ತಂಡ ಎಂಕ್ ದಿನಕ್ಕೂ ಮೂಜಿ ಕಾಲ್ ಬರ್ಪುಂಡು ಮ್ಯಾಮ್ ಇರ್ನ ಸ್ಟೂಡೆಂಟ್ಸ್ ಪೊಣ್ಲೇರ ನೋಡ್ಲೇರ ಅಂದ್ ದಾಯ ಪಂಡ ರೆಡ್ಡೆ ಕಾರಣ ಯಾನ್ ಇನಿ ಮುಟ್ಟ ಜೋಕ್ಲೇನು ಓಲ್ಲ ಕಿರಿಕಿರಿ ಆಯ್ಪನ ಜಾಗೆ ಕಡಪುರ್ದುರ್ಚೆ ಏನ ಜೋಕ್ಲು ಬೇಲ್ ದೇವರ್ ಲೆಕ್ಕ ಪೋಪೇರು ಬೆಲ್ಲೆ ಮಲ್ಪೇರು ಬರ್ಪೇರು ಕಂಡೀಷನ್ ಅವೇ ನನ್ನ ಸ್ಟೂಡೆಂಟ್ಸ್ ಬರ್ತಿದ್ದಾರೆ ಯಾವುದೇ ಲಫ್ಡಾಗಳು ಬೇಕಾಗಿಲ್ಲ ಏನಾದ್ರು ಹೆಚ್ಚು ಕಮ್ಮಿ ಆದರೆ ನಾನು ನಿಮ್ಮ ಮೇಲೆ ಆ್ಯಕ್ಷನ್ ತಗೋತೀನಿ ಒಂದು ಸ್ಟ್ರಿಕ್ಟ್ ವಾರ್ನಿಂಗ್ ಎನ್ನ ಸ್ಟೂಡೆಂಟ್ಸ್ ನಕ್ಲಿನ ಅಕಲ ಕಾಯ್ತಲ್ಲ ಕಡಪುರ್ನಾಗ ಸೊ ಎನ್ನ ಪೂರಾ ಪುಂಜೋಕ್ಲು ದೇ ಆರ್ ವರ್ಕಿಂಗ್ ಆ್ಯಂಡ್ ದೇ ಆಲ್ವೇಸ್ ಕಾಲ್ ಮೀ ಮ್ಯಾಮ್ ಥ್ಯಾಂಕ್ಸ್ ಎಡ್ಡೆ ಜಾಗೆಡ್ ಬೇಲೆ ಮಲ್ತೊಂದುಲ್ಲ ದಟ್ಸ್ ಇಟ್ ಮಾತಾಡಕ್ಲಾನ್ ಕಡಪುರ್ಚು ಎಂಕು ಚೂರು ಅವಳು ಒಂಜಿ ಡೌಟ್ ಉಂಡು ಅಂದಾಂಡ ಅವಳು ಏರಾಂಡ್ಲ ಒಂಜಿ ಚೂರು ಎಲಿಮೆಂಟ್ ಸರಿ ಇಜ್ಜಿ ಬಂದು ಎಂಕ್ ಸೆನ್ಸ್ ಆಂಡಲ್ಲ ಯಾನ್ ಜೋಕ್ಲು ನಡೆ ಕಡಪುರ್ಚು ಇನಿ ಆಜ್ ವರ್ಷ ಒಂದು 7ನೇ ವರ್ಷ ಒಂಜಿ ನೆಗೆಟಿವ್ ಕಾಮೆಂಟ್ಸ್ ಎನ್ನ ಕೇಬೇಕು ಬುರ್ದುಚಿ ಪೋಯಿನ ಜಾಗೆಡ್ ಬೊಕ್ಕೊಂಜಿ ಬ್ಲೆಸ್ಸಿಂಗ್ ಇನ್ ಡಿಸ್ಗೈಸ್ ದಾದ ಪಂಡ ಎನ್ನ ಸ್ಟೂಡೆಂಟ್ಸ್ ಬೆಳೆದು ಅಕುಲೆ ಬೇಲೆ ಮಲ್ತೊಂದುಲ್ಲೇರು ಆ ಜಾಗೆಡ್ ಯಾಪಲ್ ಅಕ್ಲೆ ಗೊತ್ತುಂಡು ಮ್ಯಾಮ್ನ ಸ್ಟೂಡೆಂಟ್ಸ್ ಬತ್ತಿರಂದಾಂಡ ಅವಳು ಡಿಸಿಪ್ಲಿನ್ ಬೋರ್ಡೇ ಬಂದು ಇನಿಕ್ಲ ಐ ಆಮ್ ಹ್ಯಾಪಿ
ಎನ್ನ ಸ್ಟೂಡೆಂಟ್ಸ್ ಓಲೆ ಪೋಂಡ್ಲ ಆ ಡಿಸಿಪ್ಲಿನ್ಡೇ ಬೇಲೆ ಮಲ್ತೊಂದುಲ್ಲೇರು ಆನ್ ಜೋಕ್ಲಾವಡು ಪೊಂಜ್ ಜೋಕ್ಲಾವಡು ದೇ ಮೇಂಟೈನ್ ದಟ್ ಡಿಸಿಪ್ಲಿನ್ ಇಷ್ಟೊಂದು ಕೆಬಿ ಕೊಂಜಿ ಮೆಸೇಜ್ ಬರ್ಕೊಂಡು ಇಮಿಡಿಯೇಟ್ ಕಾಲ್ ಗೆತ್ ಪನ್ಪೆ ವಾಟ್ ಆರ್ ಯು ಡೂಯಿಂಗ್ ದಾದ ನಡ್ತೊಂದುಂಡವಳು ಮೇಂಟೈನ್ ದಟ್ ಡಿಸಿಪ್ಲಿನ್ ಜನಕ್ಲು ಪಿರಾವಡು ಪಾತೆರ್ರೆ ಬಲ್ಲಿ ಒಂದೇನು ಮಲ್ತಂದ ಅಂಡ ಬಿಕಾಸ್ ಐ ಡಿಡ್ ದಟ್ ಯಾನು ಇಂಡಸ್ಟ್ರಿ ಉಪ್ಪುನಾಗ ಆ ಡಿಸಿಪ್ಲಿನ್ಡೇ ಬದುಕದ್ ನಾಲು ಸೊ ಏನೊಟ್ಟಿ ವರ್ಕ್ ಬಂದ ಡೈರೆಕ್ಟರ್ಸ್ ಉಷಾ ಬಂಡ ಸ್ಟೂಡೆಂಟ್ಸ್ ಬಿಡಿಪ್ಪ ನೀವು ಡಿಸಿಪ್ಲಿನ್ಡ್ ಆಗಿ ಇರ್ತೀರಾ ಅಂದೆ ಪನ್ಪೆರ್ಗೆ ನಿಂಗೆ ಗೊತ್ತು ಯಾನಾಕ್ಲೆ ಮೀಟ್ ಮಲ್ಪುಜೆ ಫೋನ್ ಕಾಲ್ ಬರ್ಕೊಂಡು ಪನ್ಪೆ ಇದೊಂದು ಒಂದು ಸೊ ಆಕ್ಟ್ರೆಸ್ ನಕ್ಲೆಗ್ ಇಂಡಸ್ಟ್ರಿ ಎಡ್ಡೆ ಜೋಕುಲು ಎಡ್ಡೆ ಹೈಟ್ ಪರ್ಸನಾಲಿಟಿ ಪುನ ಜೋಕುಲು ಒಂಚಿ ಮೋನ ಲಕ್ಷಣ ಆಪಿನ ಪೊಂಜ್ ಜೋಕುಲು ದಯಮಲ್ತದು ಪ್ಲೀಸ್ ಆಕ್ಟರ್ಸ್ ಆವಡುದು ಇತ್ತಾರಡ ಬಲೆ ಆಣ ಒಂಜಿ ಮನ್ಪೆ ಡಿಸಿಪ್ಲಿನ್ ಡೆಡಿಕೇಶನ್ ಡಿಟರ್ಮಿನೇಷನ್ ಮೊಬೈಲ್ ಬತ್ತೊಂದು ವಾಟ್ಸ್ಆ್ಯಪ್ ಕುಲ್ದು ಇನ್ಸ್ಟಾಗ್ರಾಮ್ ಟೈಮ್ ವೇಸ್ಟ್ ಮಲ್ಪ ಪಂದಾಂಡ ಪ್ಲೀಸ್ ಪ್ಲೀಸ್ ಎನ್ನಕಾಯ್ತಲು ಬರೋಡ್ಚಿ ಮಾತಾ ಇನ್ಸ್ಟಿಟ್ಯೂಟ್ ಜೋಕ್ಲ ಪೂರ ಫೋನ್ ದಕ್ಕದೆ ನೋ ದಟ್ ಇಸ್ ಡಿಸ್ಟ್ರಾಕ್ಷನ್ ಏರ್ದಾದ ಮನ್ಪುರ ನಿಕ್ಲಿದ ಈಗ ಏರಾಣ್ಲ ಅಂಚಿನ ಅದ್ಭುತವಾದ ಆಕ್ಟರ್ ತೂಪಾರ ಅರೆಂಡ್ ಸ್ಟಡಿ ಮಂಪುವರ ಅಕಲ ಬಯೋಗ್ರಫಿ ಓದುವಾರ ಫೈನ್ ನಿಕ್ಲಿಗೆ ಅವಳು ದಾದನ ತಿಕ್ಕು ಇನ್ಪುಟ್ಟು ಒಂಜಿ ವರ್ಕಿಂಗ್ ಆಕ್ಟರ್ ಆವಡೊಂದಾಂಡ ಮಸ್ತ್ ಸ್ಯಾಕ್ರಿಫೈಸ್ ಮಲ್ಪೋಡು ದಯಮಲ್ದ ಅರ್ಥ ಮಲ್ತೊನ್ಲೆ ಎಂಕ್ಲ ಪ್ರೊಫೆಷನ್ ಸ್ಯಾಕ್ರಿಫೈಸ್ ಮಲ್ಪೊಡೆ ಅವು ಮದ್ವೆಗೆ ಪೋಯರೆಜ್ಜಿ ಒಂಜಿ ಗೃಹ ಪ್ರವೇಶ ಪೋಯರೆಜ್ಜಿ ಒಂಜಿ ಏರಣ್ಣ ಲೆತ್ತುಂಡ ಆಡೆ ಪೋಯರ ಸಾಧ್ಯ ಇಜ್ಜಿ ದಯಪಂಡ ಶೂಟಿಂಗ್ ಅಕ್ಲ ಒಂಜಿ ಲಕ್ಷ ಗಟ್ಲೆ ಖರ್ಚು ಮಾಡ್ದ ಶೂಟಿಂಗ್ ಉಳ್ಳೇರು ಇರ್ನ ಒಂಜಿ ಮದಿಮೆಗ ಇರ್ನ ಒಂಜಿ ತರೆಬೇನೆಗ ಇರ್ನ ಒಂಜಿ ಜ್ವರ ಕಾಕಲು ರಜಾ ಕೊರ್ರ ಆಪುಜಿ ನಂಕ್ ಬೇತೆ ಪ್ರೊಫೆಷನ್ ಆ ರಜಾ ತಿಕ್ಕೊಂಡು ಅಂಡ ಎಂಕ್ಲ ಪ್ರೊಫೆಷನ್ ಆ ರಜಾ ಇಜ್ಜಿ ಅವನ್ ಪೂರ ಸ್ಯಾಕ್ರಿಫೈಸ್ ಮಲ್ಪೋರ ಯಾನ್ ಪಣ್ಣ ಮೂಜಿ 3 Ds ಡಿಸಿಪ್ಲಿನ್ ಡೆಡಿಕೇಶನ್ ಡಿಟರ್ಮಿನೇಷನ್ ಉಂಡ ಎನ್ನ ಕಾಯ್ತಲ್ ಬರೋಲಿ ಯಾನ್ ವಾಜೋಕ್ಲೆ ಬೊಡ್ನ ಹೆಲ್ಪ್ ಮಲ್ಪುವೆ ಅಂಡ ವಾಟ್ಸಪ್ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಒಂದು ಎನ್ನ ಕಾಯ್ತಲ್ ಕೊಡ್ಚಿ ಎಂಕ್ ಕೊಡ್ಚಿ ಆ ಜೋಕ್ಲು ಉದ್ದಾರ ಆಪುಜ ಬೊಕ ಪರ್ಪುನ ಸಿಗರೇಟ್ ಒಯ್ಪುನ ಪುಂಜೋಕ್ಲ ಅಂಜೋಕ್ಲ ಈ ಅಫೇರ್ ಪುರ ಒಪ್ಪುನ ಜೋಕ್ಲ ದಯಮಲ್ತದು ಇಂಡಸ್ಟ್ರಿಗೆ ಬರೋಡ್ಚಿ ನಿಕ್ಲು ಬೋಲ್ ಸಸ್ಟೈನ್ ಆಪುಜಾರ್ ದಾಯ ಪನ್ಪೆ ಪಂಡ ಪೊಣ್ಣು ಪೋಯಲ್ಡ್ ಪೊಣ್ಣು ಪರ್ಫಾರ್ಮ್ ಅಲ್ತಂತಳ್ಡ ಇವೋಲು ದಾಯಗ್ ಎಂಚೊಲ್ಲ ಎನ್ನ ಫೋನ್ ದಾಯಗ್ ಎತ್ತಿಜ ಆಪುಜಿ ಅಲ್ಲಿಗೆ ಅವಳು ತರ ತಿರುಗಿಸೋಳು ಆಣಗ್ ಯಾಕೆ ನಾನು ಎಷ್ಟು ಕಾಲ್ ಮಾಡೋದು ನಿಂಗೆ ಯಾರು ಸಿಕ್ಕಿದಾರೆ ನಿನಗೀಗ ಒಂದು ಆ ಪೊಣ್ಣು ಪಂಡಲ್ಲ ಅಂಡ ಮ್ಯಾನಮೂಲ್ ತರ ತಿರ್ಕೊಂಡು ಅಂಚಿನ ಸೀನ್ ಲಾದ್ ಜೋಕುಲು ಡಿಸ್ಟ್ರಾಕ್ಟ್ ಆದ ಇಂಡಸ್ಟ್ರಿ ಬುಡ್ದು ಪೋತ್ನಲ್ಲ ತೂತಾನು ಸೊ ದಯಮಲ್ತದ ಕ್ಲೀನ್ ಆದ ಬಲೆ ಕ್ಲೀನ್ ಆದ ಬದುಕಲೆ ಕ್ಲೀನ್ ಆದ ಪೋಲೆ ಮ್ಯಾಮ್ ಈರ್ನ ಒಂಜಿ ಫೇಶಿಯಲ್ ಎಕ್ಸ್ಪ್ರೆಷನ್ ಆದಿಪ್ಪು ಮೋನೆ ತುನಗ ಎಂಕ್ಲೆ ಸೀರಿಯಸ್ ಆಗ್ತೋಜ್ವರ್ ಮಸ್ತ್ ಅಂಡ್ ತುಳು ಸಿನಿಮಾ ಇಂಡಸ್ಟ್ರಿಡ್ ಕಾಮಿಡಿಗೆ ಜಾಸ್ತಿ ಇಂಪಾರ್ಟೆನ್ಸ್ ಮೂಲ ಇಂಚ ಮ್ಯಾನೇಜ್ ಮಲ್ಪರಿ ಎನ್ನ ಮದಿಬೇಡ್ಲ ಕಾಮಿಡಿ ಉಂಡು ಎನ್ನ ಒಂದು ಮೊಟ್ಟೆ ಕಥೆಟ್ಲ ಕಾಮಿಡಿ ಉಂಡು ಅಪ್ಪೆ ಟೀಚರ್ಲ ಮಧ್ಯ ಮಧ್ಯ ಒಂಚೂರು ಉಂಡು ಅದ ಬಿಡ್ ನಾವು ಸೀರಿಯಸ್ ಬೇಸಿಕಲಿ ಯಾನು ಏತು ಸೀರಿಯಸ್ ಆಕ್ಟ್ರೆಸ್ಸಾ ಯಾನು ತುಳು ನಾಟಕಡು ಕೆಲವು ಸಲ ವಿಜಯ್ ಕುಮಾರ್ ಕೊಡಿಯೋರ್ ಬೆಲ್ಲ ಸರ್ ನಂದು ಎಟ್ ಮಲ್ತಿತ್ತೆ ಹಿಸ್ ಮೈ ರಿಲೇಟಿವ್ ಅಂಚಾಯನ ಕಾರಣೋಡು ಆ ತುಳು ನಾಟಕಡು ಮಂಪುನಾಗ ಯಾನು ಏನ ಮೇಕಪ್ ಆಯ್ನೆ ಸೈಡ್ ವಿಂಗಡ್ ಬತ್ತಿಂಚು ತೂವೊಂದು ಆ ಆಕ್ಟ್ರೆಸ್ ನಕ್ಲೆನ್ ತೂವಂತೆ ಯಾನ್ ಆಕ್ಟ್ರೆಸ್ ಬೆತ್ತಲೆ ಪಾಠ ಬೇತೆ ವಿಷಯ ಬಟ್ ಯಾನ್ ಕಾಮಿಡಿನ ಐ ಹ್ಯಾಡ್ ಟು ಲರ್ನ್ ಕಲ್ಪುಡಿತ್ತುಂಡು ಯಾನ್ ಕಲ್ತೆ ಆಯ್ತು ಬೊಕ್ಕ ವೈ ಪಂಚಸ್ ಟೈಮಿಂಗ್ ಕಾಮಿಡಿ ಇಂಪಾರ್ಟೆಂಟ್ ಮಂಪಿನ ಕಲ್ತೊಂಡೆ ಇನಿಕ್ಲ ಎನ್ನ ಇನ್ಸ್ಟಿಟ್ಯೂಟ್ ಕಾಮಿಡಿ ಪೂರ ಯಾನೇ ಡೈರೆಕ್ಟ್ ಮಂಪುನಿ ಎನ್ನ ಇನ್ಸ್ಟಿಟ್ಯೂಟ್ ಬ್ಯಾಂಗ್ಳೂರು ಇಂಚಿನೇ ಕಾಮಿಡಿ ಸಿಚುಯೇಷನ್ ಇತ್ತಲ್ಲ ಇಂಚಾರು ಪುಣೆ ಇಂಕ ತರೆಟವು ಥ್ಯಾಂಕ್ಸ್ ಟು ಎನ್ನ ಕುಡ್ಲದ ಸ್ಟೇಜ್ ಆಕ್ಟರ್ ನಕ್ಲೆ ಐ ಆಮ್ ಆಲ್ವೇಸ್ ಗ್ರೇಟ್ಫುಲ್ ಟು ದೆಮ್ ನಮ್ಮ ತುಳು ಇಂಡಸ್ಟ್ರಿ ದಾದ ಬದಲಾವಣೆ ಅವಡದು ಪನ್ಪರೇರು ಮುಂಚೆ ಎಲ್ಲಿಯ ಲೈಟ್ ತುಳು ಇಂಡಸ್ಟ್ರಿಡ್ ಪ್ರತಿಭೆ ಉಂಡು ತುಳು ಇಂಡಸ್ಟ್ರಿಡ್ ಬಹುಶಃ ಕಾಸ್ಲಾ ಉಂಡು ಅಂಡ ತುಳು ಇಂಡಸ್ಟ್ರಿಡ್ ಸ್ಕ್ರಿಪ್ಟ್ ರೈಟಿಂಗ್ ಡೈರೆಕ್ಷನ್ ಎಡಿಟಿಂಗ್ ಕ್ಯಾಮರಾ ಇದಕ್ಕೆ ಸಂಬಂಧಪಟ್ಟಿನ ಕಲ್ತದ ಬತ್ತಿನ ಕ್ರಿಯೇಟಿವ್ ಆದ ಬತ್ತಿನ ರಿಸೋರ್ಸ್ ಪರ್ಸನ್ ನಕಲ್ನ ಒಂಜಿ ಕೊರತೆ ಉಂಡು ಮಾತೆಲ್ಲ ಮಲ್ತೊಂದುಲ್ಲಿರ ನನ್ನ ಆಯ್ತ ಬಗ್ಗೆ ಅಂದು ಇಜ್ಜಿ ಆಂಡ ಆ ಬುದ್ಧಿವಂತಿಕೆ ಆ ಒಂಜಿ ಸೃಜನಶೀಲತೆ ಕಲಾತ್ಮಕತೆ ಅನ್ಪ ನಮ್ಮ ಅವು ಇತ್ತದ ವರ್ಕ್ ಮಲ್ಪುನಕಲು ಕೊರತೆ ಉಂಡು ಇತ್ತೆ ಓಣಲ ಸ್ಕ್ರಿಪ್ಟೆಡ್ ಆಕ್ಟ್ ಮಾಲ್ತಂದುಲ್ಲಾರ ಅತ್ತ ಕಾಲಿ ನಟನಾ ತರಬೇತಿಡೆ ಸಿನಿಮಾ ರಡ್ ರೆಡಿ ಉಂಡು ಸಾಗುತ್ತಾ ದೂರ ದೂರ ರಾಂಚಿ ನಮ್ಮ ಕುಡ್ಲದಾರೆ ಶ್ರೀಕಾಂತ್ ಗಟ್ಟಿ ಪಂದ 6 ದಿನ ಸಿನಿಮಾವು ಐಟು ಎಡ್ ರೋಲ್ ಉಂಡು ಸಾಗುತ್ತಾ ದೂರ ದೂರ ಎಡ್ ರೋಲ್ ಅಂದ್ರೆ ರಡ್ ರೆಡಿ ಆವೊಂದುಂಡು ನನ್ನ ರಡ್ ಸಿನಿಮಾ ಬಹುಶಃ ಎನ್ನ ಮುಲ್ತ ಕುಡ್ಲದ ಬೇಲೆ ಮುಗಿತದ ಪೋದು ಅವು ಕಾತೊಂದುಂಡು ಜುಲೈಡ್ ಸಿನಿಮಾ ಮಲ್ತೊಂದುಲ್ಲೆ ಸೀರಿಯಲ್ ಅವೇ ಸೀರಿಯಲ್ ಕೇನುವೇರು ಎಡ್ಡ ಪಾತ್ರ ಬಟ್
ಇಟ್ಸ್ ವೆರಿ ಡಿಫಿಕಲ್ಟ್ ಇಂಕ್ ಈ ಟೈಮ್ ಮ್ಯಾನೇಜ್ ಅಬ್ದಾವಣ ಪೂರ 24/7 ಅನ್ಪತ ಅಂಚ ಇಂಟು 365 ಯಾನು ಸ್ಟೂಡೆಂಟ್ಸ್ ಯಾನ್ ಅವೇನು ಬುರ್ದು ಅಂಚಿ ಇಂಚಿ ಎನ್ನ ದೃಷ್ಟಿ ಪೂಪುಜಿ ಯಾನ್ ಆಕ್ಟ್ ಪಂಪನಾಗಲಿ ಇಂಚಿನೇ ಇತ್ತೆ ಜೋಕ್ಲೆ ಕಲ್ಪನಾಗಲಿ ಇಂಚಿನೇ ಒಲ್ಲೆ ಇಂಕ ರೆಡಿ ಆವೋಡ ಆತೆ ರೆಡಿ ಆಯ್ಜಿಂಡ ನಾ ಒಂದ್ರ ಇಂಕ್ ಇನ್ಸಲ್ಟ್ ಆಯ್ಲೆಕ್ಕ ನಿದ್ದಾಯ ರೆಡಿ ಆಪುಜರು ರೆಡಿ ಆವೋಡೆ ಅನ್ಪಾನ್ ಇನ್ನಿಲ್ಲ ಯಾರೇ ಗೊಜ್ಜು ಪಂಡೋದಿ ಮಾತಿಲ್ ರೆಡಿ ಆಯ್ರಿ ಈ ಒರಿ ರೆಡಿ ಆಯ್ಚ ತೂಲ ವಂಡ್ಯಾನ್ ಇಂಕ ಒಬ್ಬೋಡು ಇಂಕ ಬೇನೆ ಆಪುಂಡು ಇಂಕ ರೆಡಿ ಆಯ್ಜೆ ಬಂದ ಇನಿ ಪಂತೆ ತುಕ ಎಲ್ಲ ರೆಡಿ ಆಪೇನಾ ಪಂದ್ ನಲ್ಲ ಯಾನ್ ಕಾತು ಕುಲ್ದೆ ಓಲ ಪಂಡಿ ನೇಟ್ ದಾಲ್ ಉಲಾಯ್ಡ್ ಬೇನೆ ಆದ್ ಮಾತು ಅಟಿತ್ತಿನ ಪೂರ ಆಲ್ಮೋಸ್ಟ್ ಪಾಪ ಎಡ್ಡೆ ಬುದ್ಧಿವಂತರ ತೇರ್ಲ ಬತ್ತಿನ ಜೋಕ್ಲಿ ಈ ಸಲ ಆಂಡ್ ಪೂರ ದೇವರ ಲೆಕ್ಕ ಬೇಲೆ ಮಲ್ದೇರು ಅಂಡ್ ಎಲ್ಲಂಜಿ ತೂನ ಗೊತ್ತಾವಳು ಡಾನ್ ಬಾಸ್ಕೋ ಹಾಲ್ಡ್ ಆಜಿನ ತಾರೀಕಿಗೆ ಶೋ ಮಲ್ ತಂದುಲ್ಲೇರು ಬಯ್ಯ ಈ ಆಜರೆ ಗಂಟೆಗೆ ದಯಮಲ್ತ ಮಾತಿರ್ಲ ಬಲ್ಲೆ ಆಕಲ್ನ ಪರ್ಫಾರ್ಮೆನ್ಸ್ ತೂಲೆ ಸೊ ತೂಕ ತುಳು ಇಂಡಸ್ಟ್ರಿಗೆ ನಲ್ಲ ಒಂಜಿ ಕಲಾವಿದರ ಎಂಟ್ರಿ ಅಪ್ಪನ ಚಾನ್ಸಸ್ ಇಪ್ಪೋಲ್ ಉಲ್ಲೇರು ಐಟ್ ರಡ್ಡೇನು ಯಾನೆಕೊ ನೋಡೊಂದು ಲೆಕ್ಕ ಸಾರಿ ಇಂಕವು ಆ ಜೋಕ್ಲಿ ನಾನು ಬ್ಯಾಂಗ್ಳೂರ್ ಆಲ್ರೆಡಿ ತೋಷ್ಪಾದ ಆತಂಡಕ್ಲಿಗೆ ನಾನು ರೋಲ್ಗ್ಲ ಪಾತೆರೊಂದುಲ್ಲ ಎಂಕುಲು ದೇ ಆರ್ ಡೂಯಿಂಗ್ ಗುಡ್ ಎಸ್ ಮ್ಯಾಮ್ ಇರೊಂಜಿ ಬ್ಯುಸಿ ಶೆಡ್ಯೂಲ್ ಎಂಕಲ್ಡ ಭಕ್ತರು ಮೂಲು ಇರ್ನಂಜಿ ಪಂಡ ಅಭಿನಯದ ಬಗ್ಗೆ ಜನಕ್ಲೆಗೆ ನಲ್ಲಾತ ತೆರಪಾಯ್ರ ಅವತ್ತಂದ ಇರ ಲೈಫ್ ಸ್ಟೋರಿದ ಬಗ್ಗೆ ಎಂಕಲ್ಡ ಪಾತೆರಿಯರು ಮಸ್ತ್ ಖುಷಿಯಾನ ಇರ್ಬತ್ತಿನೆಕ್ ಇಡ ಪಾತೆರ್ದು ನಲ್ಲ ಎಂಕ್ಲೆಗ್ಲ ಒಂಚೂರು ಕೆಲವೊಂಜಿ ಟಿಪ್ಸ್ ತಿಕ್ಕಣ ಥ್ಯಾಂಕ್ ಯು ಸೋ ಮಚ್ ಬತ್ತಿನೆಕ್ ಥ್ಯಾಂಕ್ ಯು ಸುರುಕ್ಕಿ ಪನ್ಲೆಕ್ಕನೆ ನಮ್ಮ ತುಳುನಾಡದ ಪೆರ್ಮೆ ಉಷಾ ಭಂಡಾರಿ ಮ್ಯಾಮ್ ನಮ್ಮಡ ಕುಲೊಂದು ಮಸ್ತ್ ಪಾತೆರಿಯರು ಆ ಪಾತ್ರನ ಕೆಲವೊಂದು ಪಾಯಿಂಟ್ಸ್ ಕೇಂಡ ನಿಜವಾದ್ಲ ನಮ್ಮ ಕಲ್ಪುನ ಮಸ್ತ್ ಉಂಡು ತುಳು ಇಂಡಸ್ಟ್ರಿಗೆ ನನ್ನ ಸೇರ್ನಕಲು ನಟನಾ ಕ್ಷೇತ್ರಕ್ಕೆ ನನ್ನ ಎಂಟ್ರಿ ಅಪ್ನಕಲು ತೆರೆಯುವನ್ನ ಅಂಚಿತ್ನ ಕೆಲವೊಂದು ಪಾತ್ರನ ಆರ್ ಪಂಡೇರು ಏತುಂಡ ಆತ ನಲ್ಲಾತ ತೆರೆಯೊಂದು ನಲ್ಲಾತ ನಮ್ಮ ಇಂಡಸ್ಟ್ರಿಗೆ ಕೊಡುಗೆನು ಆರ್ ಪನ್ನ ಪಾತ್ರ ನಮ್ಮ ಕೊರಲಿಂದು ಪನಂದು ಇನ್ನಿತ್ತ ಸಿನಿಕುಡ್ಲ ಕಾರ್ಯಕ್ರಮವನ್ನು ಮುಗಿಪುನಂಚಿನ ಒಂಜಿ ಸಮಯ ಬೈದನು ಅಂಚನೆ ನಿರಂತರ ಸುದ್ದಿ ಬುಕ್ಕ ಮನೋರಂಜನೆಗೆ ತೂವೊಂದಿಪ್ಪುಲೆ ನಮ್ಮ ಕುಡ್ಲ ನ್ಯೂಸ್ 24x7 ಒಂದು ವಿಶ್ವಾಸದ ಪ್ರತಿಬಿಂಬ.